ಕುಟುಂಬಕ್ಕೂ ಭಾಗ್ಯತ್ತನ ದೈವ ಜಲಾದಿ ಕಟ್ಟೆಡು ವರ್ತಪ್ಪ ಉಲ್ಲಾದಿ ಸಾರ್ತಿನ ದುಂಬುದಿ ಒಂದು ನಮ ಮಗನೆ ಕಾತೊಂದು ಬತ್ತಿನ ಲಕ್ಷ್ಮೀ ನರಸಿಂಹ ದೇವರ ಚಿತ್ತ ಸೆಲಿಪಾದು ಗ್ರಾಮನೆ ಪರಿಪಾಲನೆ ಮಂತೊಂದು ಬತ್ತಿನ ವರ್ತಪ್ಪ ಮಮ್ಮಯ್ಯನ ಮಹಾಪೂಜೆ ಕಾಲ್ಗಳಿಗೆ ತರದಕ್ಕಾದು ಗ್ರಾಮ ರಾಜ್ಯಕ್ಕೆ ತಗರೊಂದು ಬತ್ತಿನ ಕಾಣಲ್ತಾಯ ಮಾಕಾಲ್ದಿನ ಧರ್ಮನು ದುಂಬುದಿ ಒಂದು ಮನ್ನಗ ಸಂಬಂಧ ಪಟ್ಟಿಚ್ಚಿನ ಸರ್ವಸತ್ಯಲೆ ಕಾಲ್ಗಳಿಗೆ ತರದಕ್ಕಾದ ಮೂಲನಾಗದೇವರೇ ಸ್ಥಳತನಾಗದೇವರೇ ಕುಟುಂಬದ ನಾಗದೇವರ ಧರ್ಮನು ಬರ್ತದೆ. ಕುಟುಂಬದ ಅಧಿಕಾರ ಮೇಲಿನ ಬತ್ತಿನ ಇನವಲ ಸತ್ಯಲೆ ಕಾಲ್ಗಳಿಗೆ ತರದಕ್ಕಾದ ಮನ್ನಗ ಸಂಬಂಧ ಪಟ್ಟಿಚ್ಚಿನ ನಾಗದೇವರೇ ಭೂಮಿ ತುಂಗಂದ ಲೆಕ್ಕೆಸಿನ ಚಿತ್ತ ಸೆಲಿಪಾದ ಕರೆದು ಪೋಯಿನ ಹೆಚ್ಚಿನ ಪೂರೆ ಹಿರಿಯಾಕ್ಲ ಧರ್ಮ ಕಿರಿಬಾರ ಸಂಸಾರದ ಭಕ್ತಿ ನಂಚಿದೊಂದು ಹಕ್ಕದ ಜಾಗೆ ಲೆಪ್ಪದೆಲ್ಲ ತನ್ಮದೊಡು ಅಧಿಕಾರ ಕೊಂಡಾಡುವ ಬತ್ತಿನ ಜಯದಪ್ಪೆ ಕಲ್ಲೊಟ್ಟಿಗೆ ನಮ್ಮಿನ ಸಂಸಾರ ಒಂಜಿ ರಾಜ್ಯ ಇಂದಾಲಂತು ಭಕ್ತಿದ ಪ್ರಾರ್ಥನೆ. ಏನಿ ಕಾಲದ ಮನ್ನ, ಏನಿ ಕಾಲದ ಇವನ, ಏನಿ ಕಾಡು ಗಜತೂತು ನಿಜಾದು ಉಲ್ಲ ಬೊನ್ನ ಬಲವಾಶ ಕೊಡದು ಕುಟುಂಬದ ಕೈಟ್ ಆಗ ಭೋಗ ಪಂಚಪರ್ವ ಹೋಮನ ಮನೆ ಕೈಕೊಂಡು ಸಂಸಾರನು ಪರಿಪಾಲನೆ ಮನ್ಪಾದು ರಾಜ್ಯನ ಕೂಡಾದು ಊರುಣ ವರದಿಪ್ಪಾನ ಮನ್ಪಾದು ಕಾಲ ಕಾಲ ಕೊರ್ಪಿಂಚಿನ ಒರ್ಪತ್ತ ಮೆಚ್ಚಿ ಸಿರಿಗಿಂಡದ ಪೇರಿನ ಸಂಸಾರ ಮುಟುದಿ ಮನ್ನಡಿ ಒಲ್ಕೊಂದು ಬತ್ತಿಚ್ಚಿನ ಸತ್ಯ ಮಾತ್ಪದ ಕಲೆ. ದನ ತಪ್ಪನಗ ಕಲ್ಲೆಂದರ ಕಟ್ಟು ಅಡಂಗೆರನ ಜಪ್ಪ ಒಯ್ಲರ್ನ ಧರ್ಮ ಬತ್ತದು. ಧರ್ಮಗ ಧರ್ಮ ದೇವತೆ ಕಪಟಗ ಕಲ್ಲುಟ್ಟಿ ಬಂಪಿಚ್ಚಿನ ತೀರ್ಮಾನ ಕೊಂಡಾಡೊಂದು ಜಾಗ್ಯಾರ್ ಜಾಗ್ಯ ತಾವು ತಾವು ಸ್ಥಳ ಪಾಲ ಸ್ಥಾನವನ್ನ ಬಗತೊಂದು ಏನಿ ಕಾರಡು ಪೂರ ಹಿರಿಯಾಕ್ಲ ಧರ್ಮ ಬತ್ತದು. ಜಯದಪ್ಪ ಕಲ್ಲುಟ್ಟಿ ಬಣ್ಣ ತೀರ್ಮಾನ ಕೊಂಡಾಡದು. ಈ ಮನ್ನಡು ರಾಜ್ಯನ ಕೂಡ ದಖಲ ಕಾಯ್ಟು ಕೊರ್ಪಿಂಚಿನ ಆಯುರ್ಭಾಗನ ಸ್ವೀಕಾರ ಮತ್ತೊಂದಿಲ್ಲ ಪಂಪಿಂಚಿನ ಸರ್ವನ್ನ ಮಾಗೋಚರ ಎತ್ತನಲ್ಲ. ದನ ಕಾಲಾದಿ ಕಟ್ಟಿನ ವರ್ಷಾದ ಮೆಚ್ಚಿಡು ಆಗ ಭೋಗ ಪಂಚಪರ್ವ ಈ ಮನ್ನಡು ಕೊರಂದು ಬತ್ತನಲ್ಲ. ಈ ಕಾಲದ ಕಟ್ಟಿನ ಒರ್ಪತ್ತ ಮೆಚ್ಚಿ ಸಿರಿಗಿಂಡದ ಪೇರು ಒಂಜಿ ರಾಜ್ಯ ಉಂತಾದ ಕುಟುಂಬ ಸಂಸಾರ ಮುಟುದು ಕೊರಡು ವರ್ಪಿಂಚಿನ ಅಪೇಕ್ಷೆ ಏಲಗಲಿಗೆ ಎಡ್ಡ ಮುಟ್ಟೊಡು ಬ್ರಹ್ಮತ್ತೊಡ ಕೇಳ್ಪೇರ್ ದಿನಮಾನ ಕಡ್ಪೇರ್ ಕೈಲು ಕಾಣುದಾತು ಪರ್ತುಕೋ ಬ್ರಹ್ಮೊತ್ತೆಲ್ಲ ಬಿಡಾದು ಒಂಜಿ ತಾರಾಯದ ಗಡೋಮದಿಪ್ಪಾದು ನವಕಲ ಶಮೈಪಾದು ಶುದ್ಧ ಮುದ್ರಿಕೆ ಮಲ್ಪಾದು ಗೋದೋಳಿ ಮುಟ್ಟೊಡು ಒರ್ಮಲೋಕದ ಒಡೆಗೆ ಆಪ್ಯಾಪಿಚ್ಚಿನ ಪೂಪೂಜನೆ ಕಲ್ಪಾದು ಅಪ್ಪೆಗೆ ಪ್ರಿಯವಾಯಿನಂಚಿನ ತೀರ್ಮಾನದ ದುರ್ಗ ನಮಸ್ಕಾರ ಪೂಜೆನ ಅರ್ಣಮಾಯ ಭಂಡಾರ ಸ್ವೀಕಾರ ಮಲ್ತೊಂದು ಅಧಿಕಾಡು ಮೆರೆದ ವತ್ತಿನ ಜೇರದಪ್ಪೆ ಕಲ್ಲುಟ್ಟಿಲು ತಾವುಡು ಜಬಡಾವುಡು ವಾಲು ಭಂಡಾರ ಒಪ್ಪಿಚ್ಚಿನ ತೀರ್ಮಾನಡು ನಟದಮಾನಿ ಪುಟಿದೇರು ಚಾಕ್ರದ ಬಾಲೆಗೆ ಧರ್ಮ ಬಕಾಡು ಮೈಲ ಮಾಪಾದು ಮಣಿಂತುತ್ತಾದು ಗಜ ಪುಷ್ಪದ ಮಾಲೆ ಪಾಡ್ಪಾದ ಕಾಲುಗಳಿಗೆ ರಾಜ್ಯದ ಗಲ್ಲೆಪ್ಪಾದು ಊರುನು ಸೇಜ್ಜ ಊರುನು ಧರ್ಮ ಹೊರದಿಪ್ಪಾನ ಮಲ್ಪಾದು ಕುಟುಂಬಗ ತರಕ ತರಪುದೆ ಬೆರಕೆ ಬೆರಪುದೆ ಕೈக்கு ಕೈಪುದೆ ಬತ್ತಾದು ತಾವುಡು ಜಬಡಾಯಿನ ಬಾಲಭಂಡಾರನು ಪಾಡ ಗಜಗಮ್ಮ ಏರ ಚಪ್ಪರ ಕುಟೆ ಮತ್ತೆ ಕೆರ್ಪಾದು ಒತ್ತಾಯ ನಂದಲ ಏರ ಮಾಗಡು ಜೊತೆಗೆ ಲಪ್ಪೈ ಪಡೀರಿ ಕೊರ್ಪೆ ಎನ್ನವುಳ್ಳಡು ಒಟ್ಟೆ ತಂಬರೆ ಪನ್ಪಾಯ್ ವೀರ ಪಾಡಿ ಫಸಲೆ ಕೊರ್ತಿ ಬಂಡಡು ಏರಿ ಬಲಿ ಕಟ್ಟಾಯ ಬಲಡಿ ಗೊಪ್ಪೈ ಗಗ್ಗರ ಕಟ್ಟಗಣ್ಣೆನವಡು ಹೆಚ್ಚು ಕಮ್ಮಿ ಏರ್ಪೇರ್ ತಗಾದೋ ಶೆತ್ತನಲ ತೆರಕಾಯಿ ಸತ್ಯ ತೆರಕಾಯಿ ಮಂತೊಂದು ಗ್ರಾಮಡು ಗ್ರಾಮದೇವರ ಧರ್ಮ ತುಲೆ ಗ್ರಾಮದೇವದ ಬಲವಲಿಗೆ ತುಲೆ ಮುಲಚ್ಚೋಡದ ರಾಪು ತುಲೆ ಹಿರಿಯಾಕ್ಲ ಅಂತುಕೊಂತು ಗಿರಿಬಾರ್ ಸಂಸಾರದ ಭಕ್ತಿ ಅಂಚದೋದು ಯಾನ್ವನ್ನ ಪಾರಿ ಎತ್ತ ಎನ್ನ ಹಿರಿಯಾಕ್ಲ ಪಾರಿ ಒತ್ತೊಲ್ಲೆ ಗುತ್ತು ಬಡಸಲ್ಲ ಪಾರಿ ಒತ್ತೊಲ್ಲೆ ಬರ್ಕೆ ಬಂದ ಪಾರಿ ಒತ್ತೊಲ್ಲೆ ಜೈನಾಡಿತವನ್ನ ಪಾರಿ ಒತ್ತೊಲ್ಲೆ ಅವು ತಪ್ಪನ ಗೋಬಾಡು ಬಾರವೆಲ್ಲ ಪಾರಿ ಒತ್ತೊಲ್ಲೆ ರಾಮಗುಡ್ಡ ಕುಂಜಮುಲ್ಲೇನ ಪಾರಿ ಒತ್ತೊಲ್ಲೆ ವೇಣುಲ್ಲ ರಾಜ್ಯಲ ಸೀಮೆಡು ಮಗೆ ಮೆಗೆ ತಲೆ ಪಾಂಡೆಲ್ಲ ಜಿಲ್ಲೆ ಮೆಕ್ಕೆ ತಿಮ್ಮನಲ್ಲಿ ಜನ ಭಾರಿ ಒತ್ತೊಂದು ಅರೆ ಚಾವಡಿ ಬರೆ ಚಾವಡಿ ಕೇವಲ ಮೂಜಿ ಚಾವಡಿದ ಭಾರಿ ಒತ್ತೊಂದು ಪಾರು ಗುತ್ತು ಪರಿಯಲು ಗುತ್ತು ಬಟ್ಲ ಗುತ್ತ ಭಾರಿ ಒತ್ತೊಂದು ನೇರ್ಲ ಗಟ್ಟೆ ಕಣಮು ಕಲ್ಲೇಗವನ್ನ ಸ್ಥಾನಮಾನದ ಧರ್ಮದುಂಬ ಇರ್ತದೆ. ಒಂದು ನಾಲ್ಕು ಗಡಪು ಒಂಜಿ ಗಡಪು ಬೋಲೂರು ಗಡಪು ಬೋಲೂರು ಗಡಪಡು ದುಗಣವೈದರು ಭಾರಿ ಒತ್ತೊಂದು ಅವು ತಪ್ಪುರಗ ಅಧಿಕಾರ ಇಡಿಪಟ್ಟು ಕುಂಜತ್ತ ಬೈಲ ಪನ್ನೊಂದು ಬೈಲ ಭಾರಿ ಒತ್ತೊಂದು ಜಾಗ ಜಾಗದ ಧರ್ಮದುಂಬ ಇರ್ತದೆ. ಒಂದು ಹಿರಿಯ ಆಕ್ಲ ಕಟ್ಟಿ ಗಿರಿವಾಳ ಸಂಸಾರದ ಭಕ್ತಿ ಅಂಚದ ಒಂದು ಆಕಾಶ ಬುಡ್ಲೆ ಸತ್ಯನೇ ಭೂಮಿ ಡಾವಲ್ಲಿ ಭೂಮಿ ಬುಡ್ಲೆ ಶತಮಾತ್ರ ಡಾವಲ್ಲಿ ಶತಮಾತ್ರವಳ್ಳಿ ಏರಿ ಗತ್ತಿಗೆ ಡಾವಲ್ಲಿ ಏರಿ ಗತ್ತಿಗೆ ಬಳ್ಳಿ ಏರಿ ಬಲಿಟ್ಟವಲ್ಲಿ ಏರಿ ಬಲಿ ಬುಡ್ಲೆ ಕಟ್ಟೆ ಬಲ ಡಾವಲ್ಲಿ ಕಟ್ಟೆ ಬಲಲಿ ಬುಡ್ಲೆ ಗೊಪ್ಪೈ ಕಕ್ಕಾಡು ಕಟ್ಟೆ ಕಣ್ಣಿನವಡು ಜೇರದಪ್ಪೆ ಕಲ್ಲುಟ್ಟಿದ ಪರಿವಾರ.